ಜಾನಿಷ ಲಾಕ್ಡೌನ್ ಬಾರಿ ಬಂಗಾಂಡ್ಯ ಬೇಲೆಲಿ ಇಜ್ಜಿಯ ಕೈಟ್ ದಾಲ ಕಾಸು ತಿರ್ಗುಜಿ ಅವು ಮುಕ್ಕಾಲಿಜ್ಜಿ ಬಂತೆ ಗಂಗಸರ ಪರ ಕಾಸು ಇಜ್ಜಿಯ ಮಂಡೆ ಪೂರ ಹಾಲಾದ್ ಬೋತು. ಏ ಜಾನಿಷ ವೆಂಕಟೇಶ್ವರನ ಇಲ್ಲತೆಯ ಆರು ಇಲ್ಲಡಿ ಇಪ್ಪರೆಯಾ ಉಪ್ಪಂದೆ ದಾನಿಯ ಇತ್ತೆ ಲಾಕ್ಡೌನ್ ಅತ್ತ ಇತ್ತೆ ಉಪ್ಪೊಡಿ ಆರು ಇಲ್ಲಡಿ ಇಪ್ಪೇರ್ ಜೆತ್ತುಪ್ಪೇರ್ ಆರು ಜೆಪ್ಪುನ್ ಜಾಸ್ತಿ ಪೋಯ್ ಪೋಯ್ ತೂಕ ಬಲ ಉಲ್ಲೇರ ಜೈದೇರ ಈ ಮೂಲೆ ಕುಲ್ಲು. ವಾ ವೆಂಕಟೇಶ್ವರ್ ಸಂಗೇತ ಬಾರಿ ಅಪರೂಪ ಬಲೆ ಜಾಬಾರ್ಕ नमे जाने सा वेंकटेश्वर माल कंदीर में नमदाला स्नैक्स कनकना अंदा पोई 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 నిక్కులు ఓడిపోయా మారేలు చా దీపే బండే నిక్కులు ఓడిపోతినియా యాన్ చా దీదు నీరుళ్ళు బజ కైపుగాంది ವೆಂಕಟೇಶ್ವರ್ ಒಂದು ಮಾಲತ್ತ ಮಾಲ ಉನ್ನಿಯಾನ್ ಬೇತೆ ಬಾಟ್ಲಿ ದಿಕ್ಕಿ ಬಂದ ಸನ್ಫ್ಲವರ್ ನಿನ್ನ ನೆಕ್ಕ ಮೈತಿ ತಿನಿಯಾ ಕೈಟ್ ದಾಲ ತಿರುಗುಜಿ ಏನೇ ಸಾಹಿತ್ಯ ಆಕ್ಷನ್ ನಿಕ್ಕುಲು ಓಡಿపోತಿನಿಯಾ ಯಾ ನೀರುಳ್ಳಿ ಬಜೆ ಅಂತ ಚಾಗ ಆಯ್ತು ಸರ್ ಅವು ಮಾಲತ್ತ ವೆಂಕಟೇಶ್ವರ ನಿಂಚೆ ಮೈಪೋರತ್ತೆ ಅದ ಬಂದ್ಕೊಂಡೆ ವೆಂಕಟೇಶ್ವರ್ ಒಂದು ಮಾಲತ್ತ ಸಾರಿ ಕಟ್ಟೆ ಮಾಲ ಯಾನ್ ಬೇತೆ ಬಾಟ್ಲಿ ತಿಕ್ಕಿಜಿ ಬಂದು ಸನ್ಫ್ಲವರ್ ನಿನ್ನ ಎಕ್ಕ ಮೈತಿ ಒಂಜಿ ಕೊಟ್ಟು ಉಂಟವರೇನೆ ಅಕಲು ಈ ರೀತಿ ಮಾಡ್ಬಾರ್ದು ಐದು ಪಕ್ಕ ನೀರು ಪೂರ ಬಂದ ನೀರು ಒಂದು ಕೈ ಕೊಡ್ಲಿ ಸೈಡ್ ಮೈ ಕೊಡ್ಚಿ